ಹಾಯ್ ಗೈಸ್, ಯಾನಿಕಲ್ನ ಹೋಸ್ಟ್ ಇನ್ಯಾನಿಕ್ಲೆ ವಾ ವಿಡಿಯೋ ಕಣ ಇದೆ ಬಂಡಂದಾಂಡ ಇತ್ತೆ ಈ ಪ್ರಪಂಚಡ್ ಪುಟ್ಟಿನಾರಿ ಮನಿ ಸೈಯರ್ ನೆಂಡು ಏ ಪಂಡ್ಲೋರಿ ಸೈಯರ್ ಇತ್ತನೆ ವಜ್ರಾಯಿಸಿದಕ್ಲಿ ಏರ್ಲ ಇಜ್ಜೇರಿ ಅಂಚ ಈ ಸೈಪುನೆಟ್ಲ ವಿಚಿತ್ರ ಸೈಪುನಕ್ಲು ಉಳ್ಳೇರಿ ಅಂಚೆನೆ ಈ ಮರಣದ ಬಗ್ಗೆ ಕೆಲವೊಂದು ಫ್ಯಾಕ್ಟ್ ನಿಕ್ಲಿನ ಎದುರಿಗೆ ಕಣ ಇದೆ. ಜಿಂಜ ಟೈಮ್ ವೇಸ್ಟ್ ಅನ್ಪಂದೆ ವೀಡಿಯೋದಲ್ಲಿ ಹೋಗ ಫಸ್ಟ್ ಎಂಜಾಂದು ಬಂಡಂದಾಂಡ ಇತ್ತೆ ನಮ್ಮ ಇಟ್ಟು ಕೆಲವೊಂದು ಕ್ರಮಲುಲ್ಲ ಇತ್ತೆ ತುಳುನಾಡಿನ ನಮ್ಮ ಇತ್ತಿನ ದಾತ್ರ ನಮ್ಮ ಇಟ್ಟು ಕೆಲವೇರೇನು ಸೂಟ್ ಪಂಡ ಪೊತ್ತ ಬೇರೆ ಕೆಲವೇರೇನು ಮಣ್ಣು ಮನ್ಪೇರು ಅಂಚ ಈ ಮಣ್ಣು ಮನ್ಪು ನಾವು ಇನ್ನಿಕೋಟೆಡ್ದು ಬತ್ತಿ ಹೊತ್ತು ಈ ಮಣ್ಣು ಮನ್ಪು ನಾವು 7 ವರ್ಷದ ಪಿರಾಕದ ಬಂಡಂದಾಂಡ 3,50,000 ವರ್ಷದ್ದು ಪಿರಾಕರ್ದಿಂಚಿ ಮಣ್ಣು ಮನ್ಪುನ ಕ್ರಮಕ್ಕಲು ಬರೋಲ್ಲ. ಸೆಕೆಂಡ್ ಫ್ಯಾಕ್ಟ್ ಎಂಜಿನ ಅಂದು ಬಂಡಂದಾಂಡ ನಮ್ಮ ಇಟ್ಟು ಹೆಚ್ಚಿನ ಪೂರ ರೈಟ್ ಹ್ಯಾಂಡ್ ಯೂಸ್ ಮನ್ಪುನಕ್ಲಿ ಬೊಕ್ಕ ಕೆಲವರು ಲೆಫ್ಟ್ ಹ್ಯಾಂಡ್ ಯೂಸ್ ಮನ್ಪುನಕ್ಲಿ ಇಪ್ಪೇರು. ಈ ಲೆಫ್ಟ್ ಹ್ಯಾಂಡ್ ಯೂಸ್ ಮನ್ಪುನಕ್ಲಿನ ಎಂಜಿನ ಅಂದು ಬಂಡಂದಾಂಡ ಈ ರೈಟ್ ಹ್ಯಾಂಡ್ ಯೂಸ್ ಮನ್ಪುನ ಹಿಡ್ದಲ್ಲ ಲೆಫ್ಟ್ ಹ್ಯಾಂಡ್ ಯೂಸ್ ಮನ್ಪುನಕ್ಲು 3 ವರ್ಷ ಕಮ್ಮಿ ಬದುಕುನ ಪಂಡ ರೈಟ್ ಹ್ಯಾಂಡ್ ಯೂಸ್ ಮನ್ಪುನಕ್ಲು ಒಂಜಿ 100 ವರ್ಷ ಬದುಕೇರ್ನಂಡ ಮೊಕುಲು ಸ್ವಲ್ಪ 7 ವರ್ಷ ಮಾತ್ರ ಬದುಕುನ ಲೆಫ್ಟ್ ಹ್ಯಾಂಡ್ ಯೂಸ್ ಮನ್ಪುನಕ್ಲು. ಒಂದು ಥರ್ಡ್ ಫ್ಯಾಕ್ಟ್, ಈ ಭೂಮಿ ಪುಟ್ಟುದು ಈತು ವರ್ಷ ಏತು ಜನ ಸೈದೇರು ಬಂಡಂದಾಂಡ ಇನಿ ಮುಟ್ಟ 10,000 ಕೋಟಿ ಜನ ಸೈದೇರು. ನಂಗೆ ಗೊತ್ತಾಗುಜಿ ಈ ಜನ ಇತ್ತನಂದು ಗೊತ್ತಾಗುಜಿ 10,000 ಕೋಟಿ ಜನ ಇದೇ ಮುಟ್ಟ ಸೈದೇರು. ನನ್ನ ನಾಲ್ನ ಫ್ಯಾಕ್ಟ್ ಎಂಜಿನ ಬಂಡಂದಾಂಡ ಇತ್ತ ಸೈತದಾದ ಒಕ್ಕ ನಮ್ಮ ಒಂಜೊಂಜಿ ಆರ್ಗನ್ ಸೈ ಒಂದು ಬರ್ಪುಂಡು ಅವು ಆಂಡ ನಮ್ಮ ಸೈತದಾದ ಒಕ್ಕ ಲಾಸ್ಟ್ ಒಂಜಿ ಆರ್ಗನ್ ಐತ ಬೇಲೆನು ಉಂತವನ ಬಂಡಂದಾಂಡ ನಮ್ಮ ಕೆಬಿಗೆ ನಾವು ಮಾತ್ರ ಲಾಸ್ಟ್ಗೆ ಎಂಡ್ ಆಪುನ ಪಂಡ ಆರ್ಗನ್ ಐತ ಬೇಲೆನು ಉಂತವನ ನಮ್ಮ ಲಿವರ್ ನೆತ್ತೆರು ಚಲಾವಣೆ ಅವು ಒಂದು ಪೂರ ಬೇಗ ಉಂತ ಒಂದು ಹೋಗ್ಬಿಟ್ಟು ಆಂಡಲ ಸೈತದಾದ ಒಕ್ಕಲ ಕೆಲವು ಪೊರ್ತು ಕೆಬಿ ಪೂರ ಕೇನೊಂದು ಎಪ್ಪುಂಡು ಆಂಡ ಐಕ ರಿಯಾಕ್ಟ್ ಮನ್ಪರ ಆಪುಜಿ. ಬೊಕ್ಕ ಐನ ಫ್ಯಾಕ್ಟ್ ಒಂದು ಬಂಡಂದಾಂಡ ಈ ಹಿಮಾಲಯಡ್ ಪೂರ ಸೈತನಾಕಲು ಅಕಲ್ನ ಪುನಕುಲು ಪೂರ ಅಲ್ಲಿ ದೆಪ್ಪರ ಒಂದೇ ಪಂಡ ಹಿಮಾಲಯದ ಆಡಿಟೆ ಬೂರ್ದಿಪ್ಪುಂಡು ಅಂಚಿತ್ನ ಒಂಜಿ ವೇಳೆ ಅವು ಮಿತ್ತು ಬತ್ತಂದಾಂಡ ಅವು ಎಂಜಿನೆಕ್ ಪಂಡಂದಾಂಡ ಲ್ಯಾಂಡ್ ಮಾರ್ಕ್ ಯೂಸ್ ಮನ್ಪೇರು ಆ ಪುನಕುಲೇನೆ ಪಂಡ ಮಿತ್ತು ಬರ್ತನಾಗ ಒಂಜಿ ಲ್ಯಾಂಡ್ ಮಾರ್ಕ್ ದಲ್ಕ ಗುರುತುದ ಲೆಕ್ಕ ಅವೇನು ಟ್ರೀಟ್ ಮನ್ಪೇರು. ಇನ್ನು ಆಜಿನ ಫ್ಯಾಕ್ಟ್ ಹೋಗಿ ಬಂಡಂದಾಂಡ ಈ ನಮ್ಮ ಪ್ರಪಂಚದ ಏತ್ ನರಮಣಿ ಕ್ರೂರಿ ಬಂಡಂದಾಂಡ ಶಾರ್ಕಡ್ದ ಹತ್ರ ವರ್ಷದ್ದು ಸೈಪು ನರಮಣಿ 7 ಜನ ಸೈಪೇರು ಬಂಡಂದಾಂಡ 17 ಜನ ಮಾತ್ರ ಆಂಡ ನಮ್ಮ ಈ ನರಮಣಿ ಹಿಡ್ದ ಹತ್ರ ಶಾರ್ಕ್ ಏತ್ ಸೈಪುಂಡು ಬಂಡದ 11,427 ಶಾರ್ಕ್ಲು ಸೈಪ. 7ನೇ ಫ್ಯಾಕ್ಟ್ ಎಂಜಿನ ಬಂಡಂದಾಂಡ ಒಂಜೊಂಜಿ 40 ಮಿನಿಟ್ಲ ಈ ಪ್ರಪಂಚಡು ಒಂಜೊಂಜಿ ಆತ್ಮಹತ್ಯೆ ಒಂದುಂಡು. ಬೊಕ್ಕ 2ನೇ ಫ್ಯಾಕ್ಟ್ ಎಂಜಿನ ಬಂಡ ಗ್ರೀಕ್ ಫಿಲಾಸಫರ್ ಓರಿ ತೆಲ್ತೊಂದು ಸೈತೇರು ದಾಯ ತೆಲ್ತೊಂದು ಸೈತೇರು ಬಂಡಂದಾಂಡ 6 ಸಾಂಕೋದಿತ್ತನ ಕತ್ತೆ ಪಜಿರಿ ತಿನ್ಪುನ ಬದಲ್ಗೆ ಗಾಂಜಾ ತಿಂತಂಡು ಅವು ಮರಳು ಕಟ್ಟಣೆ ಅಂತದ್ದು ತೆಲ್ತೊಂದು ಇತ್ಲೇಕನೆ ಸೈತೇರು. 3ನೇ ಫ್ಯಾಕ್ಟ್ ಹೋಗಿ ಬಂಡಂದಾಂಡ 1923 ಪುಟ್ಟಿನ ಸೋವಿಯತ್ನ ಪುಟ್ಟಿನ ಚಿತ್ತನ ಆಂಜೋಕುಲು ವರ್ಲ್ಡ್ ವಾರ್ 2 ಇತ್ತನ ಪೂರೆಲ್ಲ ಅಲ್ಪ ಇತ್ತನ ಆಂಜೋನಾಕಲು ಸೈದೇರು. 10ನೇ ಫ್ಯಾಕ್ಟ್ ಹೋಗಿ ಬಂಡಂದಾಂಡ ನಮ್ಮ ಗೌರ್ಮೆಂಟ್ ಎಂಚೊಂಡು ಏನೆಲ್ಲ ತಪ್ಪು ಅಂತಂದ ಒಲ್ಲ ಮರಣದಂಡೆ ಕೊರಂದಂಡ ಗಲ್ಲು ಶಿಕ್ಷೆ ಅಂಚ ಪೂರ ಕೊರ್ಪೇರಿ ಆಂಡ ಸೂಡನಡೆ ಎಂಚ ಬಂಡಂದಾಂಡ ಇತ್ತೆ ಏಸು ಕ್ರಿಸ್ತಾನ ಎಂಚ ಸಿಲುಬೆಗೆ ಏರ್ಸದೀರ ಅಂಚೆನೆ ಸಿಲುಬೆಗೆ ಏರ್ಸದ ಅಕ್ಲಿಗೆ ಮರಣದಂಡನೆ ಕೊರ್ಪುನ. 11ನೇ ಫ್ಯಾಕ್ಟ್ ಎಂಜಿನ ಅಂದು ಬಂಡಂದಾಂಡ ಅಮೇರಿಕಾಡು ಆಪುನ ಅಂಚಿತ್ನ ಒಂಜೇಲೆ ಗಲ್ಲು ಶಿಕ್ಷೆ ಅಂಚಿತ್ನ ಮರಣದಂಡನೆ ಕೊರ್ಪುನೆಟ್ಟು 25 ಜನಟ್ಟು ಒರಿ ನಿರಪರಾಧಿಗೂ ಮರಣದಂಡನೆ ಶಿಕ್ಷೆ ಧರ್ಮೋಗ ಒಂದುಂಡು. 16ನೇ ಫ್ಯಾಕ್ಟ್ ಹೋಗಿ ಬಂಡಂದಾಂಡ ಡಾಕ್ಟರ್ನ ಬರೆಪುನಟ್ಟು ಪಂಡ ಇತ್ತೆ ನಾವು ಕೆಲವರು ಡಾಕ್ಟರ್ ಬರೀನೋ ಈ ಚೀಟಿ ಹೆಂಗೆ ಓದಾರ ನೆಡ್ತಾಪ ಜಾವು ಖಾಲಿ ಮೆಡಿಕಲ್ನಕ್ಲೆ ಮಾತ್ರ ಅರ್ಥಾಪನ ಅಂಚಾಕ್ಲು ಬರೆದು ನೆಟ್ಟು ತಪ್ಪಾಗಿ ನೆಡ್ದಾತ್ರ ಇಡೀ ಪ್ರಪಂಚಡು ಖಾಲಿ ಒಂದು ಡಾಕ್ಟರ್ ಹಿಡ್ದಾತ್ರ 7,000 ಜನ ಸೈಪೇರು. 16ನೇ ಫ್ಯಾಕ್ಟ್ ಎಂಜಿನ ಅಂದು ಬಂಡ ಭಾರಿ ಒಂದು ಇಂಟ್ರೆಸ್ಟ್ ಫ್ಯಾಕ್ಟ್ ದಯ ಬಂಡಂದಾಂಡ ನೆತ್ತ ಬಗ್ಗೆ ನಮ್ಮ ಜಾಸ್ತಿ ತೆರಿಯೋ ನೋಡು ದಯ ಬಂಡಂದಾಂಡ ಇಡೀ ಪ್ರಪಂಚಡು 20,000 ಎಲ್ಲೆಲ್ಲೆ ಜೋಕುಲು ಬಂಜಿಗೆ ನುಪ್ಪಿಜ್ಜಂದು ಸೈಯೊಂದುಲ್ಲ. ಒಂದು ಈದು ಫ್ಯಾಕ್ಟ್ ನಿಕ್ಲೆಗೆ ಹೋಗು ಫ್ಯಾಕ್ಟ್ ಇಷ್ಟ ಅನ್ನೋದು ಬಂದು ತಿರ್ತು ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ನಿಕ್ಲ ಫ್ರೆಂಡ್ಸ್ಗಳ ಶೇರ್ ಮನ್ಪ್ಲೆ ಬೊಕ್ಕ ಉಂದಿಯನ್ನ ಎಲ್ಲಿಯ ಪ್ರಯತ್ನ ಇಂಚಿತ್ನ ವೀಡಿಯೋನೇ ನಿಕ್ಲೆಗೆ ನನ್ನ ದುಂಬುಗಳ ಕನಪೇನೆ ಹೆಂಗೆ ನಿಕ್ಲನ ಸಪೋರ್ಟ್ ಬೋರ್ಡು ಈ ಚಾನಲ್ ಇಷ್ಟ ಅಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ತುಳುಟಿ ಇಂಚಿತ್ನೇ ಬೇತೆ ಕಂಟೆಂಟ್ ಕನಪೆ. ಓಕೆ ಫ್ರೆಂಡ್ಸ್, ಬಾಯ್.